Hi friends, ನಮಸ್ಕಾರ ಮಾತರಿಗ್ಲ ಇನಿಯನ್ ಪೈನಾಪಲ್ ಮೆನಸ್ಕಾಯ್ದ ರೆಸಿಪಿ ಶೇರ್ ಮಲ್ಪರೆ ಒಳ್ಳೆ ನಿಕಲ ಪೈನಾಪಲ್ ಇಜ್ಜಿಡ ಒಂದು ರೆಸಿಪಿಗೆ ನಿಕುಲು ಕಂಚಲಲ ಪಾಡೋಲಿ ಕುಕ್ಕು ಪಾಡ್ದಲ ಮಲ್ಪೊಲಿ ಪೈನಾಪಲ್ ಮೆನಸ್ಕಾಯಿ ಇದನ್ನ ಓಲ ಮೆನಸ್ಕಾಯಿ ನಮ್ಮ ವೆಜಿಟೇರಿಯನ್ ಬೋವು ಸದ್ಯ ಉಪ್ಪುಡು ವೆಜಿಟೇಬಲ್ ನಮ್ಮ ಇರೇಟಿಯಪ್ಪ ಉನ್ ಪೈಟ್ ಮೆನಸ್ಕಾಯಿ ಒಂಜಿ ಮಸ್ತ್ ಉಪ್ಪುಡು ಯಾನ್ ಪೈನಾಪಲ್ ವೆರಿ ಆಫನ್ ಮಲ್ಪುವೆ ಡೈರೆಕ್ಟ್ ಪಂಡ ಪೈನಾಪಲ್ ಥ್ರೂ ಔಟ್ ದ ಸೀಸನ್ ತಿಕ್ಕೊಂಡು ನಮ್ಮಕ್ಕ ಕುಕ್ಕು ಅಂತ ಸೀಸನಲ್ ಫ್ರೂಟ್ ಕಂಚಲೆಲ್ಲ ತಿಕ್ಕೊಂಡು ಪಂಡ ಜೋಕ್ಲೆಗೆ ಕಂಚಲ ತಿಷ್ಟ ಇಜ್ಜಿ ಅಂತ ಕೈಪೆ ಹಾಪುಣಕಲೆಗೆ ಬಟ್ ಒಂದು ಸ್ಟೈಲ್ಡ್ ಏನು ಮಲ್ತೊಂದಿಲ್ಲ ಐಟ್ ಕಂಚಲದಲ್ಲ ರೆಸಿಪಿಯನ್ನು ಶೇರ್ ಮಲ್ಪೆ ಒಂಜಿ ದಿನ ಪಂಡ ಯಾನ್ ಪೈನಾಪಲ್ ವೆರಿ ಆಫನ್ ಮಲ್ಪೇನ ಒಂದು ರೆಸಿಪಿ ಅಕಲಿಗೆ ಸ್ಪೆಷಲಿ ಇಷ್ಟ ಎರೆ ಅಕಲ ಕೈ ಒಂತ ಪುಲಿ ಒಂತ ಖಾರ ಒಂತ ತೀಪೆ ಇಷ್ಟ ಉಂಡು ಎನ್ನ ಲೆಕ್ಕ ಅಂತಿನ ಕಲೆಗೆ ರೆಸಿಪಿ ಸ್ಟಾರ್ಟ್ ಮಲ್ಪುಗ. ಫ್ರೆಂಡ್ಸ್ ಒಂದು ರೆಸಿಪಿಗೆ ಬೋಡಾಪಿನ ಪೂರ ಇಂಗ್ರೀಡಿಯೆಂಟ್ಸ್ ಡಿಸ್ಕ್ರಿಪ್ಷನ್ ಬಾಕ್ಸಲ್ಲಿ ಬರುತ್ತೆ ನೀವು ಅಲ್ತದ್ದು ಚೆಕ್ ಮಲ್ಪೊಲಿ. ಪೈನಾಪಲ್ ಸುರು ಕಟ್ ಮಲ್ತು ಗೆತ್ತೊಂದೆ ಯಾನು ಬೊಕ್ಕ ಒಂಜಿ ಬೊಗೋನಿಡ ಯಾನು ನೀರು ಗೆತ್ತೊಂದೆ ಐಕ್ ಪುಲಿ ಉಪ್ಪು ಬೊಕ್ಕ ಪೈನಾಪಲ್ದ ಪೀಸಸ್ ಪಾಡ್ದು ಬೊಕ್ಕ ಬೆಲ್ಲ ಪಾಡ್ದು ಯಾನ್ ಪೌಡರ್ ಬೆಲ್ಲ ಯೂಸ್ ಮಾಡಿದೆ ನಿಕುಲು ಓ ಬೆಲ್ಲ ಅವೈಲೇಬಲ್ ನಿಕುಲ ಯೂಸ್ ಮಲ್ಪೊಲಿ. ಒಂದೇನು ಪೂರ ಲೈಕ್ ಕೊದ್ದೆ ಅವಡು ಪೈನಾಪಲ್ ಪೀಸ್ ಲೈಕ್ ಟೆಂಡರ್ ಅವಡು ಒಂದು ಏಪ ಮುಟ್ಟ ಕೊದ್ದಿನ ನಮ್ಮ ಅದ ಮುಟ್ಟ ನಮ್ಮ ಮಸಾಲ ಗ್ರೈಂಡ್ ಮಲ್ತು ಗೆತ್ತುನ್ಗ ಯಾನು ಕೊಕೊನಟ್ ಆಯಿಲ್ ಗೆತ್ತುಂದೆ ನಿಕಲಿಗೆ ಓ ಆಯಿಲ್ ಬೋಡ ಯೂಸ್ ಮಲ್ಪೊಲಿ ಯಾನಕ್ಕೆ ಉರ್ದಿನ ಬೆಲೆ ಪಾಡ್ದೆ ಉರ್ದಿನ ಬೆಲೆದೊಟ್ಟಿಗೂ ಕಡಲೆ ಬೆಲೆ ಪಾಡ್ದು ಲೈಕ್ ಅವೇನು ಎಣ್ಣೆ ಫ್ರೈ ಮಲ್ತು ಗೆತ್ತುಂಡೆ ಕಲರ್ ಒಂತೆ ಚೇಂಜ್ ಆಗಿ ಬೊಕ್ಕ ಜೀರಿಗೆ ಪಾಡ್ಲೆ ಬೊಕ್ಕ ಮೆತ್ತೆ ಪಾಡ್ಲೆ ಒಂದು ಪೂರ ಸೀಡ್ಸ್ ಲೈಕ್ ಒಂತೆ ಕಲರ್ ಲೈಟ್ ಬ್ರೌನ್ ಉಂಟವಡು ಸೀಡ್ಸ್ ಲೈಕ್ ರೋಸ್ಟ್ ಆಗಿ ಬೊಕ್ಕ ನಮ್ಮ ಚಪ್ಪಾರೆ ಅವೆ ಸೈಡ್ ರುದ್ದಿಕ ಬೊಕ್ಕ ಕಾಶ್ಮೀರಿ ಮುಂಚಿ ನಮ್ಮ ಒಂತೆ ಎಣ್ಣೆ ಫ್ರೈ ಮಲ್ಪುಗ ನಿಕಲಿ ಹೆಚ್ಚ ಸ್ಪೈಸಿ ಬೋಡ್ಡ ಹೆಚ್ಚಲ ಪಾಡೋಲಿ ಒಂದಿನ ನಮ್ಮ ಸೈಡ್ ಇರ್ದಿಕ ಚಪ್ಪಾರೆ ಬೊಕ್ಕ ಸಂಬಾರಲ ಕಡಿಪತ್ತಲ ಅವೇನು ಅಂತೆ ಎಣ್ಣೆ ರೋಸ್ಟ್ ಮಲ್ತಿಗೆತ್ತೊಂಡ್ಲೆ ಹೆಚ್ಚ ಬಡ್ಚಿ ಒಂಜಿ ಚೂರು ಎಣ್ಣೆ ಬೋರ್ಡು ಆತೆ ಒಂದು ರೋಸ್ಟ್ ಆಯಿ ಬೊಕ್ಕ ಎಡಮೆ ಪಾಡ್ದು ಅವೇನು ಪಟ ಪಟ ಪುಡಾನ ಮುಟ ಅವು ರೋಸ್ಟ್ ಮಲ್ಪುಲೆ ಅವಂತೆ ಸೆಕೆಂಡ್ ಡೌಲ ಹಾಪುಂಡು ಪಕ್ಕ ಬೊಕ್ಕ ಗ್ಯಾಸ್ ಬಂದ್ ಮಲ್ತದ ನಮ್ಮ ಹಿಂಗ್ ಪಾಡ್ಗ ಒಂದು ಪೂರ ಮಿಕ್ಸ್ಚರ್ ನಮ್ಮ ಚಪ್ಪಾರೆ ಬೊಡೋಡು ಚಪ್ಪೆ ಆಯಿ ಬೊಕ್ಕ ತಾರೆ ದೊಟ್ಟುಗು ಅವೇನು ನಮ್ಮ ಕಡಿಗೆ ತುನ್ಗ ಒಂತೆ ಮಂಜೊಲ್ಲ ನೀರ್ಲ ಪಾಡ್ದು ಲೈಕ್ ಸಣ್ಣ ಕಡಿಯೋಡು ಬೊಕ್ಕ ನಮ್ಮ ಪೈನಾಪಲ್ ಹೂ ಕೊದ್ದಿದ್ ಆಂಡ್ ಐಕ್ ಒಂದು ನಮ್ಮ ಮಸಾಲ ಗ್ರೈಂಡ್ ಮಲ್ದಿನ ಐಕ್ ಪಾಡ್ಗ ಮಸಾಲನು ಲೈಕ್ ಮಿಕ್ಸ್ ಮಲ್ತು ಗೆತ್ತೊಂಡ್ಲೆ ನಿಕಲಿಗೆ ದಪ್ಪ ತೋಜುಂಡ ಐಕ್ ನೀರ್ ಪಾಡ್ದು ತೆಲ್ಪಲ ಮಲ್ಪೊಲಿ ಬಣ್ಣ ಮೆಣಸ್ಕಾಯಿ ನಾರ್ಮಲಿ ದಪ್ಪನೇ ಉಪ್ಪುಂಡು ಮೆಣಸ್ಕಾಯಿ ಲೈಕ್ ಬಾಯ್ಲ್ ಬರ್ತುಂಡು ಅವೇನು ಜಾದಿಕ ಬೊಕ್ಕ ಐಕ್ ಒಗ್ಗರ್ನಿ ಕೊಡ್ತು ಒಗ್ಗರ್ನಿಗೆ ಯಾನು ತಾರೆದೆಣ್ಣೆ ಪಾಡೊಂದಿಲ್ಲ ಸಾಸಿವೆ ಉರ್ದಿನ ಬೇಳೆ ಕಾಶ್ಮೀರಿ ಮುಂಚಿ ಬೊಕ್ಕ ಕಡಿಪತ್ತ ಸಾಸಿವೆ ಪಟ ಪಟ ಪುಡಾನಾಗ ನಮ್ಮ ಒಗ್ಗರ್ನಿ ರೆಡಿ ಉಂಡು ಅವೇನು ನಮ್ಮ ಪೈನಾಪಲ್ನ ಮೆಣಸ್ಕಾಯಿಗೆ ಪಾಡ್ದು ಐತ ಬಾಯ್ ಇಮಿಡಿಯೇಟ್ಲಿ ಮುಚ್ಚಿದ್ದು ದಿಯೋಡು ಐಟಿನ ಹಾಪುಂಡು ನಮ್ಮ ಪೂರ ಫ್ಲೇವರ್ಸ್ ಉಂಡು ಒಗ್ಗರ್ನಿದ ಅವು ಪೂರ ಲಾಕ್ ಹಾಪುಂಡು ಬೊಕ್ಕ 2 ಮಿನಿಟ್ ಬೊಕ್ಕ ಬಾಯ್ ಓಪನ್ ಮಲ್ತದ ನಮ್ಮ ಅವೇನು ಮಿಕ್ಸ್ ಮಲ್ತು ಗೆತ್ತಂಗ. ಫ್ರೆಂಡ್ಸ್ ಮೆಣಸ್ಕಾಯಿ ರೆಡಿ ಆಂಡ್ ಎನ್ನ ವಿಡಿಯೋ ಮೂಲೆ ಎಂಡ್ ಮಲ್ಪುವೆ. ಐ ಹೋಪ್ ನಿಕುಲೊಂದು ರೆಸಿಪಿ ಟ್ರೈ ಮಲ್ಪುವರ್. ವಿಡಿಯೋ ಇಷ್ಟ ಆಂಡ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಂದೆ ಪೋಚಿ. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಬಾಯ್.